ಅಲ ಕಿಲ ಕಿಲ ಉಲು ನಮ್ಮ ತುಲೆ ಮಲ್ಲ ಜನ ಆಪುನೆ ಅಖಿಲನ ಸ್ಪೆಷಲ್ ಬಿರಿಯಾನಿ ರೆಸಿಪಿ ಈಗ ಬಂದು ತುಂಡು ಬರ್ತೇನೆ ಅಂತ ಇನ್ನೊಂದ್ರೆ ಟೇಸ್ಟ್ ಅದು ಸಾರಿ ವೆಯ್ಟ್ ಮೆಜ್ಜಿಗೆ ಹಾಯ್ ಮಾತ್ರೆಗ್ಲ ನಮಸ್ತೆ. ಸೊ ಇನಿ ಡೈಲಿ ಲೈಫ್ ವ್ಲಾಗ್ ಮಲ್ತೊಂದುಲ್ಲೆ ಆನ ಒಂಜಿ ಸ್ಪೆಷಲ್ ದಾದ ಪಂಡ ಎಂಕ್ಲೆನಿ ಬೈದ ಅಖಿಲ ನಡೆ ಎಂಗ್ನ ಬ್ಲಾಗ್ ಮಾತ್ರ ಜಾಸ್ತಿ ತೂದು ಪರಣಿಕಲ್. ಸೊ ಇನಿದಾನೆ ಬಲ್ ಕನ್ನಡ ಚಾನಲ್ ತುಳು ಪಾತೆರೊಂದು ನಲ್ಪಂದಿಗೆ ಯೋಚನೆ ಮಲ್ತೊಂದು ಉಪ್ಪಾರು ನನ್ನ ತುಳುಲ ಬರ್ಬೋದು ಕನ್ನಡ ಬರ್ಬೋದು ದಾದಂತ ಹಂಡ್ರೆ ಹಾಕ್ಬಚ್ಚಿ ಆಲ್ಮೋಸ್ಟ್ ಎಗ್ಲಿಲ್ಲ ತುಳು ಪಾತೆರೊಂದು ಅದು ತುಳುಟೆ ಜಾಸ್ತಿ ಪಾಡೋಕನು ಒಂಜಿ ದಿನ ಇಟ್ಟು ಒಂಜಿ ದಿನ ನೆಟ್ ಅಂಚ ಬ್ಲಾಗ್ ಪಾಡ್ಬೇನು ರೆಡ್ ಚಾನಲ್ಡೆಲ್ಲ ಬ್ಲಾಗ್ ಪಾಡ್ದು ಓಕೆನಾ. ಇದು ಸದ್ಯಗೂ ಯಾನು ಸುಮಿತ್ರಕ್ಕ ಅಖಿಲ ನಡೆ ಬೈದ ಲಾಸ್ಟ್ ಟೈಮ್ ಸುಮಿತ್ರಕ್ಕನ ನಡೆಗೆ ಹೋಗಿದ್ಲ ಇತ್ತೆ ಅಖಿಲ ನಡೆ ಬೈದ ಏನ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರಿ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋದಲ್ಲಿ ಅಂಚನೆ ವಿಜಯ್ ಕವಿತಾಸ್ ತುಳು ಟಾಕ್ಸ್ ವಿಜಯ್ ಕವಿತಾಸ್ ವರ್ಲ್ಡ್ ರೆಡ್ ಎಲ್ಲ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ಬೇಕು ಅನ್ನೋದು ಬರೀ ಬ್ಲಾಗ್ ಶುರು ಮಾಡ್ತಾ ಎಸ್ ಬ್ಲಾಗ್ ಸ್ಟಾರ್ಟ್ ಅನ್ನ ಪ್ರತಿ ಸಲ ಪನ್ಪೆ ಎಂಕ್ಲಿಲ್ಲ ನಮ್ಮ ಮಂಚಿನ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಅಂಡ್ ಶಾಂಪು ಒಂದು ಡ್ಯಾಂಡ್ರಫ್ ಲಾಂಗ್ ಹೇರ್ ತಿಕ್ಕೆ ಬ್ಲಾಕ್ ಹೇರ್ ಶೈನಿ ಹೇರ್ ಫಾಲ್ಗೆ ಮಾತೆಗೆ ಹೆಲ್ಪ್ ಹಾಕೊಂಡು ನಿಕ್ಲೆಗ್ಲ ಬೋರ್ಡು ಮಿತ್ರ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಟು ವಾಟ್ಸಪ್ ಹಾಯ್ ಬಂದು ಮೆಸೇಜ್ ಮಾಡಲಿ ನಿಮಗೆ ಪೂರ ಡೀಟೇಲ್ಸ್ ಬರ್ಕೊಂಡು ಆ್ಯಂಡ್ ದಾದಾಂಡಲ ಸಾರೀಸ್ ಎನ್ಕ್ವೈರೀಸ್ ಇತ್ತಂಡಲ್ಲ ಮೆಸೇಜ್ ಮಾಡಲಿ ನಿಕ್ಲೆಗ್ ವಾಟ್ ಐತೆ ಸಾರಿ ಬೋರ್ಡು ಸ್ಕ್ರೀನ್ ಶಾಟ್ ಇತ್ತು ಕಡಪಂಡ ಆಯ್ತು ಪ್ರೈಸ್ ಐತೆ ಸಾರಿ ಎಂಚ ಕಡಪವನು ಮಾತಾ ನಿಕ್ಲೆಗ್ ಪನ್ಪ ಓಕೆನಾ. ಯಾ ದೂರ ಬರ್ತೀನಿ ದೂರ ಬರ್ತೀನಿ ಮಗ ಅಖಿಲ ನಡೆನಾ ಓಡೆ ಕಿಲ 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 ಕಿಲನಾ ಅಲ ಕಿಲ ಕಿಲ ಉಲು ಪಪ್ಪ ಲೊಚ್ಚಿನ ದೋಮ ಪೊಲೆ ಕುಲ್ಲೆ ಮಗ ಪೊಲೆ ಲಿಪ್ಪುನೆ ಅತ್ತೆ ಸೆಕೆಂಡ್ ಕೊರ್ದಲೆ ಪೊಲೆ ಚಿಕನ್ ಕೊಡ್ದಲೆ ಗುಡ್ಡು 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 ಲಚ್ಚು ಗುಡ್ಡು ಜೋಕುಲು ಬಂದ ಗಿಡ್ಡ ಒಂದಿತ್ತು ನಕ ರಾಬಿಟ್ ರಾಬಿಟ್ ಅದು ಸೈಡ್ ಡೂಲಿಜ್ ಒರೆಸದ ಮೀನು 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 ಅವಿ ಪಡಿಯೇ ನಮ್ಮ ತುಲೆ ಮಲ್ಲ ಜನ ಆಪುನೆ ಅಖಿಲನ ಸ್ಪೆಷಲ್ ಬಿರಿಯಾನಿ ರೆಸಿಪಿ ಅಖಿಲನ ಸ್ಪೆಷಲ್ ಬಿರಿಯಾನಿ ರೆಸಿಪಿ ಅವನುಂಡು ಗೈಸ್ ದಮ್ ಬಿರಿಯಾನಿಗೆ ಅವಳ ವಿಷಯ ಗೊತ್ತುಂಡೆ ಏನಂತದ್ದು ಕಲ್ತೀನಿ ನಮ್ಮ ಬಿಗ್ ಬಾಸ್ ಖ್ಯಾತಿದ ರಕ್ಷಿತಾ ಶೆಟ್ಟಿ ಅನ್ನ ವ್ಲಾಗ್ ತುದ್ದು ಕಲ್ತೊಂದಿನಗೆ ಅಂಚಾದು ಇತ್ತೆ ಅಖಿಲ ಮಲ್ತೊಂದುಲ್ಲೇರು ಅಲ್ಪ ದೀತಿರ್ತುಲ್ಲೆ ನಮ್ಮ ಸಂಪ್ರದಾಯಬದ್ಧವಾದ ದಿಕ್ಕೆಲ್ಡು ಮಲ್ತೊಂದುಲ್ಲ ಗ್ಯಾಸ್ದ ಕೊರತೆ ಇತ್ತು ಹಿಡ್ದದು ಮೀಡಿಯಾದಕ್ಕೆಲ್ಲ ಗ್ಯಾಸ್ ಇಜ್ಜಂದ ಇತ್ತೆ ಸೌದೇನು ಕನಕ್ಕಡೆ ನಮ್ಮ ಸುಮಿತ್ರಕ್ಕ
ಬೇರೊಂಜಿ ಚಾನಲ್ ಡಿಪ್ಪುನು ಬೇರೊಂಜಿ ಚಾನಲ್ ಡಿಪ್ಪುನು ಯಾನೊಂಜಿ ಚಾನಲ್ ಡಿಪ್ಪುನು ಒಟ್ಟಿಗಿತ್ತ ಐತೆ ಬೇತೆ ಬೇತೆ ಆತ ಒಂಜೆ ಅಂದು ಲಚ್ಚುತ್ತುಲ್ಲೆ ಬೊಲ್ಪ ಬೊಲ್ಪಿಗೆ ರೆಡಿ ಆದ ಮಲ್ಲಿಗೆ ಪೂರ ಪಾಡ್ದು ಶೋಕ್ ರೆಡಿ ಆತಲು ಏರ್ ಮಗ ಮಲ್ಲಿಗೆ ಕೊರ್ನಿ ಲಚ್ಚುಗು ಏರ್ ಮಲ್ಲಿಗೆ ಕೊರ್ನಿ ಅಖಿಲನಾ ಆ ಕಿಲ ಕಿಲ ತುಲೆ ಅವು ಎಣ್ಣ ಮಗಲು ಬಂಡವು ಏರ್ ಮಗ ಕಿಲ ಕಿಲ ಅವು ಏರು ಅವು ದೊಡ್ಡಮ್ಮ ದೋಮನ ದೊಡ್ಡಮ್ಮನ ಅವು ದೊಡ್ಡಮ್ಮನ ಹಾ ಆಂಟಿ ಒಲ್ಲೇರು ಆಂಟಿ ತುಕ ಎಂಚ ತಿನ್ನೋಲಿಯ ಗೊತ್ತಜ್ಜಿ ಫಸ್ಟ್ ಅನ್ಪುಣು ಬಿರಿಯಾನಿ ಬಚಾವ್ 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 ಸಲ ಬಿರಿಯಾನಿ ಮಲ್ದಲ್ಲಿ ಅಮ್ಮ ಬತ್ತೇರು ಒಕ್ಕ ನಾನೊಂದು ಜಾಂಗಲ್ಡು ಕಿಲ ಕಿಲ ತುಲೆ ಎನ್ನ ದೆತ್ತ ಹೊನೊಂದುಲ್ಲೆ ಪಲ್ಲೆ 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 ಓ ಲಚ್ಚೋ ಬಲ್ಲೆ ಮಗ ಹಾ ಎದ್ ಬಂಗಾರದ ಇರ್ತದೆ ಹಾ ಬಲೆ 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 ವಿಡಿಯೋಗೆ ಬಲೆ ಫ್ರಾಂಕ್ ಮುಕ್ಕಲು ಪೂರ ಎನ್ನೊಟ್ಟಿಗೆ ಇಪ್ಪುನಗೆ ನಾನು ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ಅಪ್ಪಾಗ 1000 ಸಬ್ಸ್ಕ್ರೈಬ್ ಎಜ್ಜಂಟು 1000 ಸಬ್ಸ್ಕ್ರೈಬ್ ಆಯ್ನಕ ಪಾರ್ಟಿ ಪೂರ ಕೊಡ್ತೆ ಆತಾ ಹಾ 1000 ಸಬ್ಸ್ಕ್ರೈಬ್ ಆಯ್ನಕ ಪ್ರಬುಟ್ಟು ಚರ್ಮುರಿ ಪಾನಿಪುರಿ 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 ತನಲ್ಪ ಏತು 30 ಎನ್ಮ ಆಯ್ನ ಓಕೆ ಓಕೆ ತೂಲೆ ವಿನ್ನರ್ ಒತ್ತಗಡ ಪ್ರೊಬೆಟ್ ದೆಕ್ಕವ್ನಿ ಇಜ್ಜಾವ ಇಟ್ಟು ದಾಲಾರ ಎತ್ಕೊಲ್ಲ ಅವು ತೊಂದರೆ ಅಜ್ಜಿ ಮಾತಾರಿಲ್ಲ ಇತ್ತರನೆತ್ತ ಕರಿ ನೀರ್ ಬುಡೆ ನೀರ್ ಬುಡು ತಾರದ ನೀರವೇ ತಾರ ಇಜ್ಜತೆಪ್ಪು ತಾರದ ನೀರು ಆಡ್ಬಿಡತ್ತದ ತಾರದ ನೀರು ಇಜ್ಜೆ ಬೇತೆ ನೀರ್ ಕೊರಡೆ ಬೆಚ್ಚ ನೀರ್ ಕೊರಡೆ ಅಕ್ಕಿಲಡ ತಾರ ಏಕೇನು ಆಕ್ಚುಲಿ ತಾರದ ನೀರ್ಗೆ ಏನು ಇತ್ತ ತಾರದ ನೀರ್ ಕೊರ್ನತಿ ಹೈಕ್ ಬಲೆ ನೀರಾವಾ ತಾರದ ನೀರು ಜೇನೆ ಬಲೆ ಬಾರಿ ಖುಷಿ ಆತನ ಪಂಡೇನ ಪೂರ ಕೊರ್ಪೇರಂಡಾ ಬಿರಿಯಾನಿ ದಾರು ಅದಿಲ್ಲ ತೆಮ್ಮ ಬರೀ ಇನ್ನ ಸಬ್ಸ್ಕ್ರೈಬರ್ ಇಲ್ಲ ಅತಾ ಹೌದಾದ್ರೆ ಇಲ್ಲ ಶಬ್ದ ಎಂಚ ಗೊತ್ತಿಜ್ ಗೈಸ್ ನಿಕ್ಲೆಗ ಬೊಕ್ಕ ಟೇಸ್ಟ್ ತೂದೆ ಪನ್ಪರೆ ಮುರ್ಪುರ ಕಡೆ ರುಬ್ಬುದು ಮಾತ ದೀತೆರು ಮಸಾಲಾಸ್ ಪುರ ಎಂಚ ಹಾಕೊಂಡು ತೂಕ ಬೊಕ್ಕ ಪನ್ಪೆ ನಿಕ್ಲಿ ಎಡ್ಡ ಆತಂಡ ಅತ್ತು ಫಸ್ಟ್ ಟೈಮ್ ದಾಲ ಶುರು ಆಂಡ ಪನ್ಪೆ ನಿಕ್ಲಿ ಪುರ ಫಸ್ಟ್ ಟೈಮ್ ಮತ್ತೆ ಮಲ್ಪನ ನೀನು ಸಲ ಮಲ್ದ ಅತ್ತೆ ಈ ಪಿಟ್ಟೆಂದು ನನಗೆ ನಿಕ್ಲೆಗೆ ಅಡಿಗೆ ಮನಪು ನಾನು ಗೊತ್ತಾಪುನ ಗೈಸ್ ಮಾತ್ರ ಅಂಚ ಪಿಟ್ಟೆ ಪಿಟ್ಟೆ ಆಯ್ತಾ ಇಂಕಲ ಟ್ಯಾಲೆಂಟ್ ಉಂಡು ನಿಖಲ್ ಮತ್ತೆ ಬನ್ನಾಗ ಹೋಗಿದ್ದೆ ಬರ್ತೀನಿ ಮತ್ತೆ ಕಿನ್ನಿ ಅಲೆಗಲ ಇವ್ರ ಆಕ್ಟಿಂಗ್ ಸೂಪರ್ ಬರ್ಪರವೇ ತೂಲೆ ಹಾ ಅಕ್ಕಿಲನ ಪಪ್ಪ ಮಲ್ಲಿಗೆ ಕೊರ್ನಿ ಗುಲಾಬಿ ಕೊರ್ನಿ ಪುರ ಗುಲಾಬಿ ರೀತಿ ಬಾರಿ ಖುಷಿ ಆತನ ಪೊನ್ನಾಗ ಹಾಯ್ ಮಂಪ್ಲೆ ಹಾಯ್ ಮಂಪ್ಲೆ ಹಾಯ್ ಗೈಸ್ ಪಲ್ಲೆ ಪಲ್ಲೆ ಹಾಯ್ ಬನ್ನಿ ಹಾಯ್ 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 ಏನು ತುಪ್ಪೊಚ್ಚಿ ಅಮ್ಮ ಕಿನ್ನಿಲ ಬೈತಾಳ ನಮ್ಮ ಒತ್ತಿಗೆ ಚುಲಿ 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 ಹಾ
Le maga leppunete pole avi leppuni hauda nan san ha ಎಂಚಾ ಮೊಬೈಲ್ ನೀರು ಮಂದಿ ಅದು ಕ್ಲಿಕ್ ಆಯ್ತು oka and first ಗೆ ನಾ ಮೊಬೈಲ್ ಬ್ಲಾಗ್ ಮಾಡ್ತಂತೆ guys ಎಲ್ಲರಿಗೂ ಬೇರೆ ಇದ್ದೆ ಫುಲ್ ಇನ್ನು ಬೇರೆ ವ್ಲಾಗ್ ಅನ್ಪುನ ನೀವೆಲ್ಲ ಮಾನಿಟೈಸೇಷನ್ ಮಲ್ಪುನು ಒಲ್ಪರು ಎಂಚ ಕನಪುರು ಬೇರೆ ಮಂದಿ ನೀರಮ್ಮ ಚಾಮ್ ಸರಿಸದು ಆಡ್ಸೋ ಅಮ್ಮನ ಪೂಜಾ ಈಗ ಬಂದು ತುಂಡು ಇರ್ತೇನೆ ಅಂತ ಇನ್ನೊಂದ್ರೆ ಟೇಸ್ಟ್ ಅದು ಸಾರಿ ವೇಟ್ ಮೆಜ್ಜಿಗೆ ಎಕ್ಸ್ಪೆರಿಮೆಂಟಲ್ ಮಿಕ್ಸ್ ಮಾಡ್ಕೊಂಡ್ರೆ ಹೆಜ್ಜೆ ಸೂಪರ್ ವರ್ಕ್ ಗೈಸ್ ಬೊಕನಿ ಕೂಡ ಟ್ರೈ ಮಾಡ್ತಾರೆ ಪ್ರಾಮಿಸ್ ಮಾಡ್ತಾರೆ ಇದು ಖಾರ ಮಸ್ತ ಅಪ್ರದಾಲಜ್ಜಿ ಇದು ಮಾಡ ಸೌದೆ ಒಲೆಯ ಬಿರಿಯಾನಿ ಎಸ್ ಬಿರಿಯಾನಿ ರೆಡಿ ಕಬಾಬ್ ಬಿರಿಯಾನಿ ಕಚಂಬರ್ ಗ್ರೇವಿ ಮಾತೊಂಡು ಎಂಚಾತನ್ ಪದ್ದು ಬೊಕ್ಕ ಪಂಪ